Hi guys, welcome back to my YouTube channel. ಯಾನಿನಿ ದಾದಲಾಗ್ ಮಂತಂದುಲ್ಲ ಪಂಡ ಇನಿ ಅಕ್ಕನ ಫ್ರೆಂಡ್ನ ಆರ್ನ ಅಕ್ಕನ ಬಾಲ್ಯದ ತೊಟ್ಟಿಲ್ ಪಾಡ್ರೆ ಇನಿ ಅಂಚ ನಮ್ಮ ಇತ್ತ ಪೋಂದುಲ್ಲ ನಿಕ್ಲೆಗ್ಲ ತೋಚ್ಪಾವೆ ಬರಿ ಇತ್ತೆ ಯಾನ್ ಪರ್ಚೇಸ್ ಮನ್ಪೆರ ಪೋಂದುಲ್ಲ ಮೂಲೆ ಮಂಜುಶ್ರೀಗೆ ತುಲೆ ಯಾನ್ ಮಂಜುಶ್ರೀಗೆ ಬತ್ತ ಪರ್ಚೇಸ್ ಮಂತದಾಂಡ್ ನಾನು ಗಿಫ್ಟ್ ತಗೊಂಡೆ ತುಲೆ ತಂದ ನನ್ನ ಪೋದಿಲ್ಲ ನಮ್ಮ ಮುಲ್ಕು ಅಲ್ಪ ಕ್ರಾಸ್ ಆಗೋದು ಮಸ್ತ್ ಗಾಡಿ ಬರೋದು ದುಂಬು ಹಾಂ ನಮ್ಮ ಅಲ್ಕೃತಿಗೆ ಕ್ರಾಸ್ ನನ್ನ ಅಂಚಿ ಕ್ರಾಸ್ ಆಗೋದು ಮಸ್ತ್ ಗಾಡಿ ಇತ್ತೆ ನಮ್ಮ ಫಂಕ್ಷನ್ಗೆ ಬತ್ತ ತುಲೆ ಡೆಕೋರೇಷನ್ ಪೂರ ಮಸ್ತ್ ಶೋಕ್ ಆತಂಡೆ ಮಸ್ತ್ ಜನ ತುಲೆ ತುಲೆ ಒಣಸುಗೆ ಬತ್ತ ಮಾತೆರ್ಲ ಒಣಸು ಮಂತೊಂದಿಲ್ಲ ತುಲೆ ಬಾರಿ ಶೋಕದ ಒಣಸು ವೆಜ್ ಬಾರಿ ಶೋಕ್ ಉಂಟು ತುಲೆ ಎಂಕಲ್ನ ಫಂಕ್ಷನ್ ಪೂರ ಅಂಡೆ ಇತ್ತೆ ಪೋಂದುಲ್ಲ ತುಲೆ ನಮ್ಮ ಇತ್ತೆ ಇಲ್ಲಾಗ ಬತ್ತ ಫಂಕ್ಷನ್ ಪೂರ ಮುಗಿದು ಮಸ್ತ್ ಶೋಕ್ ಇತ್ತು ಫಂಕ್ಷನ್ ಬಾರಿ ಖುಷಿ ಅಂಡ್ ಅಂಚೆನೆ ಡೆಕೋರೇಷನ್ ಪೂರ ಮಸ್ತ್ ಶೋಕ್ ಇತ್ತು ಬುಕ ಬಾಲ್ಯದ ವಿಡಿಯೋ ಮಂದಿಜ ದಯಪಡ ಮಸ್ತ್ ಎಲ್ಲೆ ಬಾಲೆ ಮನ್ಪೆರೆ ಬಲ್ಲಿ ಅಂಚದೆ ಆನ್ ವಿಡಿಯೋ ಮಂದಿಜಿ ಬುಕ ನಮ್ಮ ಮಸ್ತ್ ಎಂಜಾಯ್ ಮಂತ ಅಂಚೆನೆ ಅಕ್ಕನ ಫ್ರೆಂಡ್ಸ್ ನಕಲ್ ಪೂರ ಇತ್ತೇರು ಮಸ್ತ್ ಖುಷಿ ಅಂಡ್ ಅಕ್ಕನ ಪೂರ ಪಾತಿರ್ದು ಅಂಚೆನೆ ಬುಕ ಒಣಸು ಅಂಚೆನೆ ಬಗೆ ಬಗೆ ಕಜಿಪು ಪೂರ ಇತ್ತದು ಎಡ್ಡೆ ಆಂಡ್ ಟೇಸ್ಟ್ ಇತ್ತದು ಅಕ್ಕಲ್ ಮಾತ್ರ ಪ್ಯೂರ್ ವೆಜ್ ಅಂಚದ ವೆಜ್ ಮಸ್ತ್ ಐಟಮ್ಸ್ ಇತ್ತದು ಖುಷಿ ಅಂಡ್ ಬಂಜಿ ನೆಲಿಕೆ ಅಂಡ್ ಅಂಚೆನೆ ಮಸ್ತ್ ಜನ ಇತ್ತೇರು ಅಂಚದ ಮಸ್ತ್ ವಿಡಿಯೋ ಮನ್ಪೆರ ಇಜ್ಜಿ ಪಂಡ ಜನ ಉಪ್ಪುನಾಗ ಪೂರ ಒಂಥರ ಅಪ್ಪಡಕ್ಲ ಮನ್ಪುರ ಸುಪ್ಪೇರು ಆತೆ ಅಂಚೆನೆ ಬುಕ ಮಸ್ತ್ ಶೋಕ್ ಇತ್ತೇನು ಫಂಕ್ಷನ್ ಎಂಕಂತೂ ಮಸ್ತ್ ಖುಷಿ ಅನಿಕ್ಲೆ ಪೂರೇರೆಗಳ ಅಂಚೆನೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಅಂಡ please subscribe like and share ಮನ್ಪುಲೆ. ಬಾಯ್.